ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಮಲ್ಪುನ ರೆಸಿಪಿ ಹೋಮ್ ಮೇಡ್ ಕೇಕ್. ಈ ಕೇಕ್ ಮಲ್ಪೆರೆ ಓವೆನ್ ಬೊಡ್ಚಿ, ಎಗ್ ಬೊಡ್ಚಿ, ಫುಡ್ ಕಲರ್ ದಾಲ ಯೂಸ್ಲಾ ಮಲ್ಪುಜ. ಈ ಹೋಮ್ ಮೇಡ್ ಕೇಕ್ ಮಲ್ಪುನ ಎಂಚ ತೂಕ ಐಕ್ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲೆ. ಹೋಮ್ ಮೇಡ್ ಕೇಕ್ ಮಲ್ಪೆರೆ ಬೋಡೈನೆ ಒಂಜಿ ಕಪ್ ರವೆ, ಎಲ್ಲಿ ರವೆ, ಒಂಜಿ ಕಪ್ ಸಕ್ಕರೆ, ಕೊಜೆಪ್ಪು ಮುಕ್ಕಾಲು ಕಪ್, ರಡ್ಡ ಹಿಡ್ದು ಮೂಜಿ ಟೇಬಲ್ ಸ್ಪೂನ್ ಆಯಿಲ್ ಅತ್ತಂಡ ರಡ್ಡ ಹಿಡ್ದು ಮೂಜಿ ಸ್ಪೂನ್ ನೆಯ್ ಒವುಲ ಆಪುಂಡು ಆಂಡ ನೆಯ್ಯಿ ಆಂಡ ಎಡ್ಡೆ, ಒಂಜಿ ಗ್ಲಾಸ್ ಪೇರು, ನನ ಒಂಜಿ ಮಿಕ್ಸರ್ಡ್ ಒಂಜಿ ಕಪ್ ಸಕ್ಕರೆ, ಮುಕ್ಕಾಲು ಕಪ್ ಕೊಜೆಪ್ಪು, ರಡ್ಡ ಹಿಡ್ದು ಮೂಜಿ ಸ್ಪೂನ್ ಆಯಿಲ್ ಅತ್ತಂಡ ಗೀ, ಮುಕ್ಕಾಲು ಗ್ಲಾಸ್ ಪೇರು ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ತುಲೆ ಮಿಕ್ಸಿಡ್ ಪಾಡ್ದು ಗ್ರೈಂಡ್ ಮಲ್ತಿನಂಚಿನ ಮಿಕ್ಸರ್ ರೆಡಿ ಆಂಡ್ ನನ ಒಂದೇನು ಒಂಜಿ ಬೌಲುಗು ಪಾಡ್ಗ. ನನನೆಕ್ ರವೆ ಚೂರು ಉಪ್ಪು ಬಾರ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಏತು ಶೋಕುಡೆ ಮಿಕ್ಸ್ ಮಲ್ಪೋರ ಆತೆ ಸ್ಮೂತ್ನೆಸ್ ಕೇಕ್ ತಿಕೊಂಡು ಅಂಚೆನರ್ತರ ಶೋಕುಡೆ ಮಿಕ್ಸ್ ಮಲ್ತಿಂದ ನಮ್ಮ ಮಲ್ಪುನಂಚಿನ ಕೇಕ್ ಸ್ಮೂತ್ ಉಪ್ಪುಂಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲೆ. ನನ್ನ ಒಂದು ಮಿನಿಮಮ್ 20 ಮಿನಿಟ್ಸ್ ಮುಚ್ಚಿದ ದೀವಡು 20 ಮಿನಿಟ್ಸ್ ಕರಿಂಡ್ ಒಂಜಿ ಅಲ್ಯೂಮಿನಿಯಂ ಪಾತ್ರಗೆ ತಂದು ಕೇಕ್ ಮಲ್ಪೆರೆ ಅಲ್ಯೂಮಿನಿಯಂ ಪಾತ್ರ ಅಂಡ ಎಡ್ಡೆ ಅಲ್ಯೂಮಿನಿಯಂ ಇಜ್ಜಂಡ ಸ್ಟೀಲ್ ದ ಪಾತ್ರಲ ಯೂಸ್ ಮನ್ಪುಲಿ. ಒಂಜಿ ಅಲ್ಯೂಮಿನಿಯಂ ಪಾತ್ರಗ್ ಗೀ ಅತ್ತಂಡ ಆಯಿಲ್ ಪೂಜೋಡು. ಕೇಕ್ ಮಲ್ಪುನೈಕ್ ದುಂಬು ನಮಕ್ ಕೇಕ್ ಕುಕ್ ಮಲ್ಪುನಂಚಿನ ಕುಕ್ಕರ್ 10 ಮಿನಿಟ್ಸ್ ಪ್ರೀ ಹೀಟ್ ಆವಡು. ಅವು ಹೀಟ್ ಆವಂದೆ ಉಪ್ಪಡು ಗೀ ಪೂಜಿನ ಅಲ್ಯೂಮಿನಿಯಂ ಪಾತ್ರಗ್ ಚೂರು ಮೈದಾ ಪೌಡರ್ ಪಾಡ್ದು ಪಾತ್ರದ ಉಲೈ ಫುಲ್ ಸ್ಪ್ರೆಡ್ ಮಲ್ಪೊಡು. ತುಲೆ ನಮ್ಮ 20 ಮಿನಿಟ್ಸ್ ದುಂಬು ಮಲ್ತುದೀನಂಚಿನ ಕೇಕ್ ಬ್ಯಾಟರ್. ತುಲೆ ಇತ್ತೆ ಮಂದ ಆಂಡ್ ಮಂದ ಜಾಸ್ತಿ ಆಂಡ ನಮ್ಮ ಫಸ್ಟ್ಗೆ ಒಂಜಿ ಗ್ಲಾಸ್ ಪೇಡ್ ಕಾಲು ಗ್ಲಾಸ್ ಪೇರು ಬಾಕಿ ದೀತ ಐನ್ ಇತ್ತೆ ಮೈಪೊಡು ಆಂಡ ನಮ್ಮ ಮುಲ್ಪ ಮೈತೊಂದಿಜ್ಜ ನಮ್ಮ ಮುಲ್ಪ ಬ್ಯಾಟರ್ ಕರೆಕ್ಟ್ ಆತುಂಡು. ಜಾಸ್ತಿ ನೀರು ಆಯರ್ಲ ಬಲ್ಲಿ ಜಾಸ್ತಿ ನೀರು ಆಂಡ ಬೆಯ್ಯರೆ ಪೋರ್ತು ಮಸ್ತ್ ಬೋಡಾಪುಂಡು. ನಮ್ಮ ಮುಲ್ಪ ಅರ್ಧ ಸ್ಪೂನ್ ಪೈನಾಪಲ್ ಎಸೆನ್ಸ್ ಮಿಕ್ಸ್ ಮಂತೊಂದುಲ್ಲ ವೆನಿಲಾ ಎಸೆನ್ಸ್ ಲ ಪಾಡೊಲಿ. ಎಸೆನ್ಸ್ ಪಾಡಂದೆಲ ಕೇಕ್ ಮನ್ಪೊಲಿ ಅಂಚೈನೋಡ್ದವರ ಬೋಡೆನಕ್ಲು ಮಾತ್ರ ಎಸೆನ್ಸ್ ಯೂಸ್ ಮಂತನ ಯಾವು. ನನ್ನ ನೆಕ್ ಅರ್ಧ ಸ್ಪೂನ್ ಬೇಕಿಂಗ್ ಸೋಡಾ, ಕಾಲು ಸ್ಪೂನ್ ಬೇಕಿಂಗ್ ಪೌಡರ್ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಒಂದು ಮಿಕ್ಸ್ ಮಲ್ತದು ಜಾಸ್ತಿ ದಿಯರೆ ಬಲ್ಲಿ ಅಪಗನೆ ನಮ್ಮ ರೆಡಿ ಮಲ್ತನಂಚಿನ ಅಲ್ಯೂಮಿನಿಯಂ ಪಾತ್ರಗ್ ಪಾಡೋಡು. ಪಾತ್ರಗ್ ಪಾಡೊಂದುಲ್ಲ. ನನ ಒಂದೇನು ಕೈಟ್ ಪತ್ತದು ಮೆಲ್ಲ ನೆಲಕ್ಕೆ ಹಾಕೊಡು. ಔದಾಯ ಪಂಡ ಐಕ್ತ ಉಲೈ ಬಬಲ್ಸ್ ಉಂತಿರೆ ಬಲ್ಲಿ ಕುಕ್ಕರ್ದ ಉಲೈ ತೂಲೆ ಇಂಚ ಒಂಜಿ ಎಲ್ಲಿಯ ಗಿನ್ನಲ್ ಮಗದ್ದು ಪಾಡೋಡು
ಇಜ್ಜಂಡ ಎಲ್ಲಿಯ ಸ್ಟ್ಯಾಂಡ್ ಇತ್ತಂಡ ಅವು ದೀವೊಲಿ ನಮಡ ಸ್ಟ್ಯಾಂಡ್ ಇಜ್ಜಿ ಅಂಚ ಎಲ್ಲಿಯ ಗಿನ್ನಲ್ ದೀತ ನಾನಾ ಗಿನ್ನಲ್ದ ಮಿತ್ ಒಂದನ್ನು ಮೆಲ್ಲ ದೀವೊಡು ಕುಕ್ಕರ್ದ ಸೈಡ್ ಓಲ್ಲ ತಾಗಿರಬಲ್ಲಿ ಅಲ್ಯೂಮಿನಿಯಂ ಪಾತ್ರ ಮಿಡಲ್ ಡೇ ಉಪ್ಪೊಡು ಕೈಲ ಕೇರ್ಫುಲ್ ದಾಯಪಂಡ ಕುಕ್ಕರ್ 10 ಮಿನಿಟ್ಸ್ ಪ್ರೀ ಹೀಟ್ ಆದು ಉಪ್ಪುಂಡು ನನ ಕುಕ್ಕರ್ದ ಮುಚ್ಚಲ ಮುಚ್ಚೋಡು ಕುಕ್ಕರ್ದ ಮುಚ್ಚಲ ಮುಚ್ಚಿನಗ ಕುಕ್ಕರ್ದ ಟಾಪ್ ವಿಸಿಲ್ಲ ಉಲೈದ ರಬ್ಬರ್ ರಿಂಗ್ ನೆನೆಪುಡೆ ದೆಪ್ಪೊಡು 411 ಕುಕ್ಕರ್ದ ಮುಚ್ಚಲದ ಉಲೈದ ರಿಂಗ್ಲ ಟಾಪ್ ವಿಸಿಲ್ಲ ರಿಮೂವ್ ಮಾಡ್ತದೆ ಮುಚ್ಚಲ ಮುಚ್ಚೋಡು ನನ ಒಂದು 35 to 45 ಮಿನಿಟ್ಸ್ ಲೋ ಫ್ಲೇಮ್ಡ್ ಕುಕ್ ಆವಡು 45 ಮಿನಿಟ್ಸ್ ಕರಿದು ಗ್ಯಾಸ್ ಆಫ್ ಮಲ್ಪಲೆ ಅವು ಕರಿದು 10 ಮಿನಿಟ್ಸ್ ಕರಿನೇಡ್ದು ಬೊಕ್ಕನೆ ಕುಕ್ಕರ್ದ ಮುಚ್ಚಲ ಓಪನ್ ಮಲ್ಪಲೆ 45 ಮಿನಿಟ್ಸ್ ಕರಿಂಡು ತುಲೆ ನಮ್ಮ ಹೋಮ್ ಮೇಡ್ ಕೇಕ್ ರೆಡಿ ಆಂಡ್ ಎಡ್ಡೆ ಸ್ಮೂತ್ ಆತಂಡು ಬೇಕರಿ ಹಿಡ್ದು ತಿಕ್ಕುನ ಹಿಡ್ದಲ್ಲ ಎಡ್ಡೆ ಆತಂಡು ನಮ್ಮ ಮಲ್ತಿನಂಚಿನ ಹೋಮ್ ಮೇಡ್ ಕೇಕ್ ಫುಡ್ ಆಫ್ ದ ಡೇ ಚಾನೆಲ್ದ ಬಗ್ಗೆ ಕಮೆಂಟ್ ಮನ್ಪುಲೆ ಲೈಕ್ ಮನ್ಪುಲೆ ವಿಡಿಯೋಸ್ನ ಶೇರ್ಲ ಮನ್ಪುಲೆ ನೆಕ್ಸ್ಟ್ ಎಪಿಸೋಡ್ ಹೊಸ ಒಂಜಿ ರೆಸಿಪಿ ಆತು ನಮ್ಮ ತಿಕ್ಕಗ ಆಡಿ ಮುಟ್ಟ ಬಾಯ್.